ಹಾಯ್ ಫ್ರೆಂಡ್ಸ್, ಯಾನ್ ನಿಖಲ್ ನಮ್ಮ Ashwin Kayyar. ಇನ್ನು ಇದಾದ ಪಂಡ ನಮ್ಮ ಗುಜ್ಜನ ಕೆರೆಗೆ ಬೈದ ಮುಲ್ಪ ಪಿರೌಡ್ ಉಂಡು ಗುಜ್ಜನ ಕೆರೆ ಮಂಗಳದೇವಿ ಬೊಕ ಮುಲ್ಪದಾದ ಮುಲ್ಪಿನ ಪಂಡ ಎಣ್ಣ ಒಂಜಿ ಫ್ರೆಂಡ್ನ ಪಂಡ ನಮ್ಮ ಡ್ರಾಮಾ ಟೀಮ್ದವರಿಗೆ ಹೀರೋನ ಬರ್ಡೇ ಸೆಲೆಬ್ರೇಷನ್ ಅಂಚ ಇನ್ನು ಮಲ್ಪೆರುಂಡು ಬೊಕ ಇತ್ತದಾದ ಮುಲ್ಪಿನ ಪಂಡ ಮುಲ್ಪ ಒಂಜಿ ರೀಲ್ಸ್ ಮಲ್ಪೆರುಂಡು ರೀಲ್ಸ್ ಪಂಡ ಕಂಟೆಂಟ್ ಮತ್ತು ನಾಡ್ದು ಇತ್ತ ಯಾನತ್ತು ಮೆಕ್ಲು ಮಲ್ಪೇರಿಗೆ ಯಾನ್ ಜಸ್ಟ್ ಕ್ಯಾಮರಾ ಮ್ಯಾನ್ ಅದು ಉಂಟು ಬಕ್ಕದಾದ ಮಲ್ಪಿನಿ ಮೆಕ್ಲನೊಟ್ಟಿಗೆ ತಿರ್ಗಡ ಅಂತು ಅಲ್ಬೇರೆ ಹಾಂ ನಮ್ಮ ಒಂಜಿ ರೀಲ್ಸ್ ಸ್ಟಾರ್ ಮುಲ್ಪನೆ ಒಳ್ಳೇರು ಅದಲ್ಲ ಬಾತಿರ್ಲ ವೀಡಿಯೋ ಫೋಟೋ ತೆಪ್ಪುಣತ್ತಿ ಪಾತಿರ್ಲ ಮಾಡೋದು ಅಲ್ಲ ಬಾತಿರ್ತೀರಿ ದೊಡ್ಡ ಬಾತಿರು ನಮ್ಮ ದುಂಬದ ಒಂಜಿ ಡೈರೆಕ್ಟ್ರ್ ಕಮ್ಮಿ ಡೈರೆಕ್ಟರ್ ಒಂಜಿ ಬುಧವಾರ ಮಾಡಿ ನಾಳೆ ಇನ್ನು ಪಿಕ್ಚರ್ ದೆತ್ತೆ ಕೊಜಪುದೆ ಇದೆ KGF ಕಾರೇಪುದೆ ಇದೆ KGF ಬಂಡವಿ ಬೊಕ್ಕ ಮಲ್ಲ ಮಲ್ಲ ಬುಧವಾರ ಮಾಡಿ ಮಲವಲ್ಲ ನೆನಪರ್ಪುಜಿತ್ತೆ ಪಿಕ್ಚರ್ ಮದಿ ಅಂದ್ರೆ ನಮ್ಮ ಲಿಟಲ್ ಸ್ಟಾರ್ ಮುಲ್ಪನೆ ಒಳ್ಳೆಯರು ಅತ್ತು ದೂರ ಮಾಡ ಮಸ್ತ್ ಉಂಡು ಅವತ್ತು ಇನ್ನಿ ಡ್ರಾಮಾ ಪ್ರಾಕ್ಟೀಸ್ ಉಂಡು ಬೊಕ್ಕ ಡ್ರಾಮಾ ಪ್ರಾಕ್ಟೀಸ್ ಆದ ಬೊಕ್ಕ ಒಂಜಿ ಕೇಕ್ ಕಟ್ಟಿಂಗ್ ಉಂಡು ಅವು ವಿಡಿಯೋ ಪಾಡು ಬೊಕ್ಕ ಕೋಡ್ದಾಗ ಜಿಪ್ಲು ಒಂದು ಫಸ್ಟ್ ಅವು ಒಂಜಿ ಪನ್ನೆರು ಉಂಡು ಇನಿ ಗಮ್ಮತ್ತು ಉಂಡಾವೆ ಗಮ್ಮತ್ತು ಬಂಡ ಕೋಡ್ದಾಗ ಜಿಪ್ಪು ನಮ್ಮ ರಡ್ಡು ಹೀರೋಯಿನ್ ನಕ್ಲು ಬರೋಂದುಳ್ಳೇರು ಕಮ್ಮಿದ ಅಂಚ ಅದು ಅವತ್ತು ಇತ್ತೆ ಪರಣಾಯಿನದಾದ ವಿಷಯ ಇಂಕ್ ಮರ್ತುಂಡು ಉಂಡು ಧನುಷ್ನ ಲೆಕ್ಕ ಆರು ಪೋಯರತ್ತ ಬೋಪಿನ ಮೂಡಿಸಿ ಒಂಚೂರು ನಾವು ಮ್ಯಾಜಿಷಿಯನ್ ಬತ್ತೇರು ಮ್ಯಾಜಿಕ್ ಮ್ಯಾನ್ ನೀಲಿ ಡ್ರೆಸ್ ಇದ್ದಾರ ಆರು ಮ್ಯಾಜಿಕ್ ಮ್ಯಾನ್ ಆರು ಭಯಂಕರ ಮಲ್ಪೇರದ ಬಲ್ಲೆಗೆ ಮುಲ್ಪ ಬಲ್ಲೆ ಇಜ್ಜಿ ಬಲ್ಲೆ ವಂಡರ್ ಮುಲ್ಪ ಬಲ್ಲೆ ಇಜ್ಜಿ ಅಲ್ವ ಕೊಳ್ಳುಗೆ ಮೂಲು ಫುಲ್ಲು ದೊಂಬೆ ಕುಳ್ಳೇರ ಮತ್ತೆ ಪ್ಲೇಸ್ ಉಂಡು ಆಂಡ ಫುಲ್ಲು ದೊಂಬು ಐಟ್ ಒಂಜಿ ಹೀರೋಯಿನ್ ಉಳ್ಳೇಲು ಒಳ್ಳೆದು ತೋಜಿಂಡ ಎರಡು ಜನ ಬರೋಂದುಳ್ಳೇರು ಏಡ ಬಾತೇನು ಆಡಿತ ಫಸ್ಟ್ ಬಾತೇರು ಜಾಣ ಅಲ್ಲಿ ಮಾಡ್ಬಿನಿ ಕುಲೆ ಉಂಡಿಗೆ ಮರ್ತ ಇಟ್ಟು ಬಾತೇರು ಇರೋದ ಮೂಜಿ ಉಂಡಿ ಐತೆ ಹೆಲ್ಮೆಟ್ ಏರ್ನ ಓಲುಂಡ ಮೊನ್ನೆ ಸೋಕುಂಡಿ ಇತ್ತೆ ಒಣ್ಣೊಂಜಿ ಸೆಟ್ ಆಗ ಇತ್ತೆ ಮಿತ್ತು ಪೋಯದ ಹೊಣ್ಲಕ್ಕ ಮಿತ್ತು ಬತ್ತ ಮುಲ್ಪ ಒಂಜಿ ಟೀಚರ್ ದಿಕ್ಕೇರು ನಮಕ್ ತಿರ್ತು ಕುಲ್ಲೊಂದೇರು ಟೀಚರ್ ಪಾತೆರ್ ಉಂಟು ಬೊಕ್ಕ ದಾದ ಮಾತ ಗಮ್ಮತ್ತುಂಡಿನಿ ಪೋಯದ ಒಳ್ಳೆ ಅಲ್ಪ ಕೆಲವರೇ ಕಣ್ಣು ತೋಜ್ಜಿ ಅಂಚಿನಕ್ಲು ಮಾತ ಒಳ್ಳೇರು ನಮ್ಮ ಟೀಮ್ ಉಡು ಐಟೆ ಮಿತ್ತಿಡೆ ಐಟೇನೆ ಓಟೆಗೆ ಓಪಿನಂಡ ಓಟೆಗೆ ಮತ್ತೆ ಓಪಿರದ ಐಟೆನ ಓಲಿತ್ತಿದ್ದು ಐ ಪೋಯಿ ಲೇಟ್ ಆಡದ ಮೂರ್ತಿ ಐ ಪೋಯಿ ಓಕೆ ನಾವು ಉಳೈವಪ್ಪ ನಮ್ಮ ಡೈರೆಕ್ಟ್ರ್ ಹೇಮಚಂದ್ರ ಸರ್ ಇವಾಗ ಜೀವಣ್ಣ ಇರುತ್ತೂ ಇರತ್ತ ಯಾಕಡೆ ಇದು ನಮ್ಮ ಒಂದು ಆ್ಯಕ್ಟರ್ ಅದೇ ಇವಾಗ ರಿಂಗರ್ ಇದು ಗೊತ್ತುಂಡು ತೋಗಿನ ಮನೆ ಆಯ್ತದ ಪಿನದ ಇದು ಮೆಜಿಷಿಯನ್ ಈ ಸೈಡ್ ಮೇಲೆ ಆ ಜನ ಹೀರೋ ಲುಕ್ ಬರ್ತಾರಿ ಅಂದು ಅವು ಸೂಬತ್ತವನಂಚ ಕೈಟ್ ಪುಸ್ತಕ ಅವು ಯಾಪಳ ಬತ್ತು ಜೊತೆ ಬೆದರು ಗೊಂಬೆ ಅವೊಂದು ಬೆದರು ಗೊಂಬೆ ಉಂಡು ಅವಿತ್ತು ಸಸ್ಪೆಂಡ್ ತಿಪ್ಪಾಡು ಅವಿತ್ತೆ ಮಾಡ್ಬೋದು ಸಸ್ಪೆಂಡ್ ತಿಪ್ಪಾಡು ಅದೇ ನಾ ನಮ್ಮ ಹೀರೋಯಿನಿ ಇಜ್ಜಿ ವಿಡಿಯೋ ಮಾಡಿ ಪೂಜೆ ಹಣ್ಣು ಇನ್ನು ವ್ಲಾಗ್ ಆಗ ಜಸ್ಟ್ இந்த வெதிரு கொம்பு ஓ இஞ்சி இருக்கியா
ಆಪುಜ ಬಂಡ ಆಪುಜ ಇದೇನ ಕಾಲ್ಡ್ ಬಾತನ್ನ ಅಂತಾನವ ಭಯ ಬರ್ಪದಾ इधर चलेंगे ಎದುರು बोले ಕ್ಯಾಮರಾ ಮನೆಗೆ ಬಂದು ಹಾಕೊಂಡು ಒಂದು ನಿಮಿಷ ಹೊರ ಮಾತೆಲ್ಲಂತೋಡು ಲೈನ್ Ashwin ke barpun gya poti ratu ko bal. Pe pirodi era. ए मेल्ल जियो दा 5G ಇದೆ पूरा 5G ಕಾಲ್ ಬರೋದು ಅಣ್ಣ ಕಾಲ್ ಬರೋದು ಫೋನ್ ಹೋದೆ ಬೇರೆ ಹೆಚ್ಚಳ ಉಂಟಾ ನೀರುಂಟ ಚೂಡಿ ಇದಕ್ಕೆ ಬಣ್ಣ ಪಟ್ಟು ಇದು ಎನರ್ಜಿ ಡ್ರಿಂಕ್ಸ್ ಇಷ್ಟರ ಕೊಡ್ತೀರ ಅದು ಖಾಲಿ ಆಫರ್ ಉಂಟು 50 ये पटा दे दे मारे सेव मन तो नहीं पीजी बाबा पिवान बन को पीजी इंदा